ಇತೆಂಕಲು ಕೆಲವರು ಕಂಪೇರ್ ಮಾಡ್ತಾರೆ ಯಾರೇನೆ ಎಂಕಲ್ಲ ಶ್ರೀನಿವಾಸ್ ಗೌಡರ ಹುಸೇನ್ ಬೋಲ್ಟ್ ಯಾಮನ್ ಬೇ ಹುಸೇನ್ ಬೋಲ್ಟ್ ಅವರ ಶ್ರೀನಿವಾಸ್ ಗೌಡ ಸಾಧ್ಯಜಿ ಆಂಡ ಬಾಡಿ ಶ್ರೀನಿವಾಸ್ ಗೌಡನ ಹುಸೇನ್ ಬೋಲ್ಟ್ ರಕ್ಕನೆ ಉಂಡು ಯಾನ್ಲ ಬನ್ಪೆ ಪಾರ್ನೆಟ್ ಹುಸೇನ್ ಬೋಲ್ಟ್ ನಾಲ್ಕರ ಎರಗಲ ವರ್ಲ್ಡ್ ಬಾರಿ ಕಷ್ಟ ಇತ್ತಲ ವರ್ಲ್ಡ್ ರೆಕಾರ್ಡ್ ಅವು ಮತ್ತು ಬೀಟ್ ಆತಜಿ ಆಂಡ ಅವು ಜನಕುಲು ಆಯನ ಬಾಡಿ ಫಿಸಿಕ್ ಅದ ಮೆತ್ತು ಆಯಲ ಸಿಕ್ಸ್ ಪ್ಯಾಕ್ ಆಯನ ಬಾಡಿ ಕಪ್ಪು ಆಯ ನೀಗ್ರು ಉಂಬೆಲ ಕರಿಯ ಕುಟುಂಬ ಅನ್ಪಿನಂಜೆ ಆ ಒಂಜಿ ಹಂಟಿಂಗ್ ಜಾತಿದ ಆಯಲ್ ಅಂಚೆ ಹಂಟಿಂಗ್ ಜಾತಿದ ಒಂಜಿ ಅಥ್ಲೇಟ್ ಹುಸೇನ್ ಬೋಲ್ಟು ಅಂಚೆ ಒಂಜಿ ಕಂಪೇರ್ ಆದ್ರು ಪೋಂಡು ಅವು ಈ ಸೋಷಿಯಲ್ ಮೀಡಿಯಾ ಅವಿನ ಕಂಪೇರ್ ಮಲ್ತೀನಿ ಎಂಕುಲು ಏರ್ಲ ಕಂಪೇರ್ ಮಲ್ತೀನಿ ಅತ್ತವು ಎಂಕುಲು ಏರ್ಲ ಕಂಬಳದಗಲು ಆಯನ ಹುಸೇನ್ ಕಂಬಳದ ಹುಸೇನ್ ಬೋಲ್ಟು ಅವು ಹೊರಡು ಕೆಲವರೇ ಏನಾಗುತ್ತೆ ಹುಸೇನ್ ಬೋಲ್ಟ್ ಅಂತ ಹುಸೇನ್ ಬೋಲ್ಟ್ ಹೊತ್ತು ಪಾರ್ವೆನಂದು ಹುಸೇನ್ ಬೋಲ್ಟ್ ದಟ್ಟು ಪಾರ್ವೆ ಕಂಬಳದ ಹುಸೇನ್ ಬೋಲ್ಟ್ ಪನೋಲಿ ಎರುಕುಲ ಎಲ್ಲ ಕಂಬಳದ ಎಂಗೆಲ್ಲ ಸಾಂತನು ಹುಸೇನ್ ಬೋಲ್ಟ್ ಅಂತ ಪನೋಲಿ ಪಂಡ್ರೆ ಬಲ್ಲಿನ ತಪ್ಪತ್ತು ಅವೇನು ಸೋಷಿಯಲ್ ಮೀಡಿಯಾಡ ಒಂಜಿ ಫೇಮಸ್ ಆದ ಪೋಪುಂಡು ಇದು ಒಂಜಿ ಪೊಣ್ಣು ಪೊರ್ಲು ಐಶ್ವರ್ಯ ಲೆಕ್ಕ ಉಂಡು ಐಶ್ವರ್ಯನತ್ತು ಪೊರ್ಲು ಪೂಜಲತೆ ಅಂಡ್ ಕಂಪ್ಯಾರಿಸನ್ ಅವು ಆ ಕೆಲವು ಮೀಡಿಯಾ ಪೊರ್ಲು ಇತ್ತಂಡ ಅಲ್ಲಿ ಒಂಜಿ ಮೀಡಿಯಾಡು ಫೇಮಸ್ ಆದ ಸೋಷಿಯಲ್ ಮೀಡಿಯಾ ಫೇಮಸ್ ಆಪೊಲ್ಲು ಅಂಚೆ ಪನಗೊಂದು ಒಮ್ಮೆ ಹುಸೇನ್ ಬೋಲ್ಟ್ ಒಂದು ಪನ್ನಿ ಬೊಕ್ಕ ಅವು ಒಂಜಿ ಸನ್ ಮ್ಯಾಗಝಿನ್ ಮತ್ತು ಮ್ಯಾಗಝಿನ್ ಮತ್ತು ಅಂತಾರಾಷ್ಟ್ರೀಯ ಮಟ್ಟಡು ಒಂಜಿ ಕಂಪ್ಯಾರಿಸನ್ ಆಯ್ನೆ ಒಂಜಿ ಹಳ್ಳಿದ ಹುಡುಗಿ ಒಂಜಿ ಈತ್ ಮಲ್ಲ ಒಂಜಿ ಕಂಪ್ಯಾರಿಸನ್ ಪಾರಿ ಆಯ್ ಇತ್ತ ಆಗ ಕೆಲವರು ರೀತಿಯ ಪಾತ್ರರೊಂದು ಪುನಃ ಯಾನ ಇಟ್ಟಿದ್ದಾರೆ ಆಯನ ಅಚೀವ್ಮೆಂಟ್ ಎಡ್ಡಂಡು ಬಟ್ ಹುಸೇನ್ ಬೋಲ್ಟು ಈತೆಟೆ ಪಾರ್ದೆ ಆತೆಟೆ ಪಾರ್ದೆ ಅವು ಕಂಪ್ಯಾರಿಸನೇ ರಾಂಗ್ ಏನಂಜಿ ಅಥ್ಲೇಟ್ ಅದು ಬಂಟು ಅವು ಕಂಪ್ಯಾರಿಸನೇ ರಾಂಗ್ ಏರ್ಲ ಸರಿ ತಪ್ಪುಂದತ್ತು ಅವು ರಾಂಗ್ ಏನಂಜಿ ಕ್ರೀಡಾಪಟು ಅದು ಅಂತ ಅಂಡ ಹುಸೇನ್ ಬೋಲ್ಟ್ ಪನ್ನೆಟ್ಟದಲ್ಲ ತಪ್ಪು ಆಯನ ಒಂಜಿ ಬಾಡಿದ ಫಿಸಿಕ್ ಅಂಚಂಡು ಅಂಚೆ ಅದು ಪನಗ ಅವು ಏನಂಜಿ ಕ್ರೀಡಾಪಟು ಅದು ಏನು ಬಂಟು ಅವು ಪನ್ನೆಟ್ಟದಲ್ಲ ತಪ್ಪುಜ್ಜಿ ಪನೋಲಿ ಅವು ಸೋಷಿಯಲ್ ಮೀಡಿಯಾದ ಕ್ರಿಯೇಷನ್ ಅವು ಮತ್ತು ಅವಾಗ ಲಕ್ಕದಲೆ ಅವು ಆರ್ನ ಲಕ್ ಬಕೆಟ್ ಆ್ಯಸ್ ಎ ಕಂಬಳದ ಜಾಕಿ ಆಯನೇ ನಂಬರ್ 1